So guys, I'm Deepali video ಮಾತೆಲ್ಲ ತುಯ್ಯಬಂದೇನ್ವೆ. So ಇನ್ನೊಂದು ಹೊಸ video ದಟ್ಟು ಬೈದೆ ದಾದನೇನೋದಿಲ್ಲ. So already thumbnail ತೂದಿಪ್ಪರೆ unboxing video. So ದಾದನ unboxing ಮಾಡ್ತೋದಿಲ್ಲ. Yes. ಒಂದು ಸ್ಟ್ರೈಟ್ನರ್ನ ಅನ್ಬಾಕ್ಸ್ ಮಾಡ್ತಿದ್ದಿಲ್ಲ. ಕೆಲವು ಗರ್ಲ್ಸ್ ದಾದ ಮಲ್ಪಿರಿ ಕೆಲವು ಎರಡಕ್ಕೆ ಏನು ಸೊ ಸ್ಟ್ರೈಟ್ನರ್ ಎಡ್ಡೆ. ಸೊ ಆ ಸ್ಟ್ರೈಟ್ನರ್ ಎಡ್ಡೆ ಅಂಡ್ ಅವಕ್ಕೆ ದಾದ ಅಡ್ವಾಂಟೇಜಸ್ ಉಂಟು, ಡಿಸ್ಅಡ್ವಾಂಟೇಜಸ್ ದಾದ ಉಂಟು. ಸೊ ಇಂಚನೆ ಕೆಲವು ಕನ್ಫ್ಯೂಷನ್ಸ್ ఇప్పుడు ಕೆಲವು ಸಾಧಾರಣದಕ್ಕೂ ಈ ಕಂಪನಿದೈನೆ ಸಜೆಸ್ಟ್ ಮಲ್ಪೇರು. ಸೊ ಈ ಕಂಪನಿ ಪಂಡ ಐಕಾನಿಕ್ ನಾನು ದಾದ ಮಲ್ತೊಂದಿಲ್ಲ ಇನಿ ಪಂಡ. ಸೊ ಅದಕ್ಕೆ ಖಾಲಿ ಅನ್ಬಾಕ್ಸಿಂಗ್ ದ ವಿಡಿಯೋ ಮಾತ್ರ ಆಯ್ತು. ನೆತ್ತ ಎಕ್ಸ್ಪೀರಿಯನ್ಸ್ ಯಾನು ಸ್ಟ್ರೈಟ್ ಮಾಡ್ತು ಎನ್ನ ಹ್ಯಾರಿನ ಯಾನು ಸ್ಟ್ರೈಟ್ ಮಾಡ್ತಂದಿಲ್ಲ. ಸೊ ಎನ್ನ ಹ್ಯಾರ್ ಸ್ಟ್ರೈಟ್ ಮಾಡ್ತದ್ದು ಯಾನು ಎಕ್ಸ್ಪೀರಿಯನ್ಸ್ ಮಾಡ್ಬೇಕ ನಿಕ್ಲಿಗೆ ಪಂಪೇನೆ. ಸೊ ಬೇಗ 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 ಶುರು ಮಲ್ಪಗ. ಸೊ ಬೇಗ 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 ಎಂಟು ಮಲ್ಪಗ ಅನ್ಕೊಂಡು ಈ ಅನ್ಬಾಕ್ಸಿಂಗ್ ವಿಡಿಯೋನು ಶುರು ಮಾಡ್ತದಿಲ್ಲ. ಲೆಟ್ಸ್ ಮೂವ್ ಟು ದ ವಿಡಿಯೋ. ಸೊ ಗಾಯ್ಸ್ ದುವೆ ಯಾನ್ ಪಂಡಂಚಿನ ಐಕಾನಿಕ್ ಪ್ರೊಫೆಷನಲ್ ಹೇರ್ ಸ್ಟ್ರೈಟ್ನರ್. ಸೊ నేను ಗೂಗಲ್ ನಮ್ಮ ಐಕಾನಿಕ್ ಹೇರ್ ಸ್ಟ್ರೈಟ್ನರ್ ಪಾಡ್ನದು ಬರ್ಕೊಂಡು. ಸೊ ನೆಟ್ ಕೆಲವು ಟೈಪ್ ಉಂಡು 3000 4000 ಸೊ 7000 ಐಡ್ಲ ಹೈ ರೇಟ್ 10,000 ಐಡ್ಲ ಹೈ ರೇಟ್ ಇಪ್ಪು. ಬಟ್ ಯಾಂದಾದ ಒಂದು ಬಂಡೆ 7000 ಅದೇ ತಂದೆ ಮೀಡಿಯಮ್ ಕ್ವಾಲಿಟಿ. ಸೊ ನಮ್ಮ ಕೆಲವರ ಕ್ವಾಲಿಟಿ ಎಲ್ಲ ತೂಡ ಬಿಕಾಸ್ ನಮ್ಮ ಹೇರ್ ಸೊ ನಮಗೆ ಅವು ಇಂಪಾರ್ಟೆಂಟ್. ಸೊ 7000 ಅದೇ ತಂದಾನೆ ನೆಟ್ ಕೆಲವು ಫ್ಯೂಚರ್ಸ್ ಕೊಡ್ತೀರಿ. ಸೊ ಫ್ಯೂಚರ್ಸ್ ದಾದ ಕೊಡ್ತೀರಿ ಪಂಡ ಎಕ್ಸ್ಟ್ರಾ ಶೈನ್ ಬೊಕ್ಕ ನಮಗೆ ಟೆಂಪರೇಚರ್ ಅಡ್ಜಸ್ಟ್ ಮಲ್ಪರಾಪು. ನಮ್ಮ ಹೇರ್ ವಾಲ್ಯೂಮ್ ತೂದು ನಮಗೆ ಟೆಂಪರೇಚರ್ ಅಡ್ಜಸ್ಟ್ ಮಲ್ಪರಾಪುನು. ಸೊ ಓಕೆ ಎಂಕೊಂದು ಇಷ್ಟ ಅಂಡ್ ಬಿಕಾಸ್ ಈ ಬಾಕ್ಸ್ ತುನಗನೆ ನಮ್ಗೆ ಗೊತ್ತಾವು ಒಂಚೂರು ಮಲ್ಲವೇ ಉಂಡು ಈ ಹೇರ್ ಸ್ಟ್ರೈಟ್ನರ್. ಸೊ ತುಕ ಓಪನ್ ಮಲ್ತು ತುಕ ಓಪನ್ ಆಂಡ್ ಓಕೆ ಎಸ್ నేను ಬರಿಕದಿಕ್ಕ. ಸೊ ಓಕೆ ಆಲ್ರೆಡಿ ಓಪನ್ ಆವೊಂದುಂಡು ಬಾಕ್ಸ್. ಸೊ ಒಂದು ಓಪನ್ ಇಂಚ ಮಲ್ತಂಡ ಈ ಟೈಪ್ ಓಪನ್ ಮಲ್ಪನಾಗ ನಮಗೆ ಒಂಜಿ ಪೌಚ್ ತೋಜೊಂದುಂಡು. ಸೊ ನಿಕ್ಲೆ ತೋಜೊಂದುಂಡು ಅತ್ತ ಪೌಚ್. ಸೊ ಗೈಸ್ ನಾವು ಲಾಲ ನೈಲ್ ಪಾಲಿಶ್ ತೋಜಿಂದ ಡಿಫ್ರೆಂಟ್ ಟೈಪ್ ಐ ಮೀನ್ ಡಿಫ್ರೆಂಟ್ ಕಲರ್ ನೈಲ್ ಪಾಲಿಶ್ ತೋಜಿಂದ ಇಗ್ನೋರ್ ಮಾಡ್ಕೊಳ್ಳಿ. ಬಿಕಾಸ್ ಯಾನೇನು ಕಾಂಡೆ ಜಸ್ಟ್ ಟೆಸ್ಟ್ ಮಾಡ್ತೊಂದಿದ್ದೀನಿ ಇನ್ನು ಶೋಪ್ ಉಂಡ ನೈಲ್ ಪಾಲಿಶ್ ಅಂದು. ಸೊ ಒಂದೊಂದು ಒಂದೊಂದು ರೀತಿದು ನೈಲ್ ಪಾಲಿಶ್ ಪಾಡ್ದಾನೆ. ಸೊ ಮುಲ್ಪ ತುಲೆ ಪೌಚ್ ತೋಜೊಂದುಂಡ. ಸೊ ಪೌಚ್ ರೆಡ್ ಟೈಪ್ ಉಂಡು. ಸೊಂದುದಾದ ಇಪ್ಪಂಡ ಓಕೆ ನಮ್ಮ ಹೇರ್ ಸ್ಟ್ರೈಟ್ನರ್ ನೆಟ್ ಇದು ಪೌಚ್ ಲೆಕ್ಕ ನಮಗೆ ಯೂಸ್ ಮಾಡ್ಕೊಳ್ಳಿ. ಈಚಿಂದಿತ್ತು ನಾನು ಏನಿಂಚ ನಮ್ಮ ಪಿನ್ ಮಲ್ತದ್ದು ಆಲ್ರೆಡಿ ನಿಂಚ ಪಿನ್ ಇತ್ತದು. ಸೊ ಯಾರು ಎತ್ತೀನಿ ಆ್ಯಕ್ಚುಲಿ ಇಂಚ ಪಿನ್ ಮಲ್ತದ್ದು ನಮಗೆ ನೇನೆ ಇಂಚ ಮಡಿತದ್ದು ಅವೆಲ್ಲ ನೇಲ್ಲ ಕ್ಯಾರಿ ಮಲ್ಪೊಲಿ ನಮಗೆ ತಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ರೆಡ್ ಟೈಪ್ ಇಡ್ಲ ನಮಗೆ ಯೂಸ್ ಮಾಡ್ಕೊಂಡಿದ್ದೆ. ಓಕೆ ದೆನ್ ಬರೀಕ್ ದಿಕ್ಕ ನಮ್ಮೈತೆ ನನಗಾದ ಪಂಡ ಹೇರ್ ಸ್ಟ್ರೈಟ್ನರ್. ಸೊ ಸ್ಟ್ರೈಟ್ನರ್ ತುಲೆ ನೀಟಾದ ಬಾಕ್ಸ್ ಮಲ್ದೇವೆ. ಸೊ ಒಂದು ನೆತ್ತ ವಯರ್. ಸೊ ಒಂದು ನಮ್ಮ ಪ್ರಾಡಕ್ಟ್ ಹೇರ್ ಸ್ಟ್ರೈಟ್ನರ್ ಐಕಾನಿಕ್ ಹೇರ್ ಸ್ಟ್ರೈಟ್ನರ್ ಪ್ರೊಫೆಷನಲ್ ಹೇರ್ ಸ್ಟ್ರೈಟ್ನರ್. ಸೊ నేను ಬ್ಯಾಕ್ ಇದ್ದೀಕ. ಸೊ ನಾನದಾದ ಪಂಡ ನಮ್ಮ ಹೇರ್ ಸ್ಟ್ರೈಟ್ನರ್ ಏನು ಜಸ್ಟ್ ನೆಲಡ್ತೀವೊಂದಿಲ್ಲ ನೀನು ಓಪನ್ ಮಾಡ್ಬೋದ ನಮ್ಮ ವಯರ್ ಏತದ್ದು ಉಂಡು ತುಕ. ಸೊ నేను ಓಪನ್ ಮಲ್ತೊಂದಿಲ್ಲ. ಸೊ ವಯರ್ ಸಖತ್ ಲೆಂತ್ ಉಂಟು ನಿಕ್ಲೆಗೆ ತೋಜೊಂದಿಪ್ಪು ಸಖತ್ ಲೆಂತ್ ಉಂಡು. ಒಂದು ಆ್ಯಕ್ಚುಲಿ ಬೆಸ್ಟ್ ಒಂದು ಇಂಚ ಈತಿ ಲೆಂತ್ ಬೋರ್ಡ್ ಆ್ಯಕ್ಚುಲಿ. ಸೊ ಒಂದು ಎಡ್ಡೆ ನಿಜವಲ್ಲ. ಓಕೆ ನಾನು ನೆಕ್ಸ್ಟ್ ಪಂಡ ನಮ್ಮ ಹೇರ್ ಸ್ಟ್ರೈಟ್ನರ್. ಸೊ ಹೇರ್ ಸ್ಟ್ರೈಟ್ನರ್ ನಿಕ್ಲೆಗೆ ತೋಜೊಂದುಂಡ ಗೊತ್ತುಜ್ಜಿ ವೇಟ್ 1 minute. ಸೊ ನೆಟ್ ದಾದ ಪಂಡ ನಿಕ್ಲೆಗ್ ಮುಲ್ಪ ಬಟನ್ ತೋಜೊಂದುಂಡ ಗೊತ್ತುಜ್ಜಿ. ಎಸ್ ಒಂಚೂರು ಝೂಮ್ ಮಲ್ಪೇನೆ. ಝೂಮ್ ಮಲ್ತದೆ ಬಟನ್ ಫೋಕಸ್ ಮಲ್ಪೇನೆ. ಮೂಲೊಂಜಿ ಬಟನ್ ತೋಜೊಂದುಂಡತ 3 ಬಟನ್ಸ್ ತೋಜೊಂದುಂಡತ. ಎಸ್ ಫಸ್ಟ್ ಬಟನ್ ಸ್ವಿಚ್ ಆನ್ ಮಲ್ಪೆರ ನಮ್ಮನೇನು ಪ್ಲಗ್ ಮಲ್ತಿಬೊಕ್ಕ ಅಲ್ಪ ನಮ್ಮ ಸ್ವಿಚ್ ಬೋರ್ಡ್ ಪ್ಲಗ್ ಮಲ್ತಿಬೊಕ್ಕ ನಮ್ಮ ಪ್ಲಗ್ನ ಮುಲ್ಪ ಇಂಚ ಜಸ್ಟ್ ಪ್ರೆಸ್ ಮಲ್ಪೊಡು.
ಜಸ್ಟ್ ಪ್ರೆಸ್ ಮಲ್ತನಾಗ ಆನ್ ಆಪುಂಡು. ನೆಕ್ಸ್ಟ್ ಉಂದುದಾದ ಪಂಡ ಒಂದು ಹೈ ಟೆಂಪರೇಚರ್ ದಿಯರ, ಟೆಂಪರೇಚರ್ ಜಾಸ್ತಿ ಮಲ್ಪರ ಒಂದು ಟೆಂಪರೇಚರ್ ಕಮ್ಮಿ ಮಲ್ಪರ. ಸೊ ನಮಕ್ ತೋಜೊಂದುಂಡತ್ರ ಟೆಂಪರೇಚರ್ ಮುಲ್ಕೊಡ್ತೀರಿ ಒಂದು ಮೀಡಿಯಂ ಪಂಡ 190 ಡಿಗ್ರಿ ಸೆಲ್ಸಿಯಸ್ ಮಾತ ಹ್ಯಾರಿಗ್ಲ ಸೂಟೇಬಲ್. ಬೊಕ್ಕ ಐಡ್ಲ ವಾಲ್ಯೂಮ್ ಮಸ್ತ್ ಕಮ್ಮಿ ಉಂಡು, ಮಸ್ತ್ ತಿನ್ನುಂಡು ಹ್ಯಾರ್ ಅಂದಿತ್ತನ ಅವಿಡ್ದು ಕಮ್ಮಿ ಮಲ್ಪೊಲಿ. ಸೊ ಕಮ್ಮಿ ಮಲ್ಪುಡು ಎಂಚ ಪಂಡತೆ ಮುಲ್ಪ ಕ್ಲಿಕ್ ಮಲ್ಪುಡು ಥರ್ಡ್ ಬಟನ್ ಇಂಚೆ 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 ಕ್ಲಿಕ್ ಮಲ್ದಾನಾಗ ಕಮ್ಮಿ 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 ಆಪುಂಡು. ಮಿನಿಮಮ್ ಪಂಡ 130 ಡಿಗ್ರಿ ಸೆಲ್ಸಿಯಸ್, ಮ್ಯಾಕ್ಸಿಮಮ್ ಪಂಡ ಝೂಮ್ ಅಲ್ತಾಯ್ತಾ. ಸೊ ಫೋಕಸ್ ಆವೊಂದು ಓಲೋಲೋ ಫೋಕಸ್ ಆವೊಂದುಂಡು ಸೆಲ್ಸಿಯಸ್. ಓಕೆ ಇತ್ತೆ ಫೋಕಸ್ ಆಂಡ್ 230 ಡಿಗ್ರಿ ಸೆಲ್ಸಿಯಸ್ ಮ್ಯಾಕ್ಸಿಮಮ್. ಸೊ ನೆತ್ತ ಬಗ್ಗೆ ಐ ಥಿಂಕ್ ಪೂರ ನಿಕ್ಲಿಗೆ ಸಾಧಾರಣ ಅರ್ಥ ಆಂಡುಂದೆನ್ವೇನು. ಸೊ ತೋಜೊಂದುಂಡತೆ ಒಂದು ಹೆವಿ ಹೀಟ್ ಆಪುಂಡು ಟೆಂಪರೇಚರ್ ಕೊರ್ನಾಗ. ಸೊ ಹೀಟ್ ಆನಾಗ ನಮ್ಮದಾದ ಮಲ್ಪುಡು ಹ್ಯಾರ್ಗೆ ದೀದ್ ಇಂಚ ದೀದ್ ಇಂಚ ಜಸ್ಟ್ ಮೂವ್ ಮಲ್ಪುನು, ಇಂಚ ಮೂವ್ ಮಲ್ಪುನು. ಸೊ ನೆತ್ತ ಬಗ್ಗೆ ಈತೆ ಜಾಸ್ತಿ ದಲ ನೆಟ್ ಆಪ್ಷನ್ಸ್ ಇಜ್ಜಿ. ಬಟ್ ನೆಂತು ನನಗೆ ಇಂಕೊಂದು ಬೆಟರ್ ಅಂತ ತೋಜುಂಡು ಹೆವಿ ಲೆಂತ್ ಪಂಡ ಲೆಂತ್ಲ ಉಂಡು. ಸಾಧಾರಣ ಪ್ರೊಫೆಷ್ನಲ್ ಒಂದು ಹೇರ್ ಸ್ಟ್ರೈಟ್ನರ್ಂದೇ ಪನೊಲಿ ಪಂಡ ನಮ್ಮ ಬ್ಯೂಟಿ ಪಾರ್ಲರ್ಡ್ ಪೂರ ನೇನೆ ಯೂಸ್ ಮಲ್ಪುನು. ಸೊ ಅಂಚಾದೆ ಓಕೆ ಇಂದಿತ್ತು ಅನ್ಬಾಕ್ಸಿಂಗ್ ವಿಡಿಯೋ ಕಂಪ್ಲೀಟ್ ಆಂಡ್. ಸೊ ನಾನು ಅದಾದ ಪಂಡ ಯಾನೇ ಟ್ರೈ ಮಲ್ತದ ಲೈವ್ ಎಕ್ಸ್ಪೀರಿಯನ್ಸ್ ನಿಕ್ಲಿಗೆ ಏನು ಪನ್ನೊಂದಿಲ್ಲ ಗಾಯ್ಸ್. ಅನ್ಬಾಕ್ಸಿಂಗ್ ಆಂಡ್ ನನ್ನದಾದ ಪಂಡ ಹೇರ್ ಸ್ಟ್ರೈಟ್ ಮನ್ಪುಡು. ಸೊ ಹೇರ್ ಡೈರೆಕ್ಟ್ ಸ್ಟ್ರೈಟ್ ಮನ್ಪರೆ ಯಾಪಲ ಪೋಚಿ ಬಿಕಾಸ್ ಹೇರ್ ಫಾಲ್ ಆಪ್ನ ಚಾನ್ಸ್ ಉಂಡು. ಹೇರ್ ಕಟ್ ಆಪ್ರಿ ಹೀಟ್ ಕೊರೊಂದುಲ್ಲ ಅಂತ ನಮ್ಮ ಹೇರಿಗೆ. ಸೊ ಹೇರ್ ಡ್ಯಾಮೇಜ್ ಆಪ್ನ ಚಾನ್ಸ್ ಮಸ್ತ್ ಉಂಡು. ಸೊ ಅವೆಕ್ಕದಾದ ಮಲ್ಪುಡು ಪಂಡ ಹೇರ್ ಪ್ರೊಟೆಕ್ಷನ್ ಸಿರಮ್ ತಿಕ್ಕೊಂಡು. ಸೊ ఇంకా ಅವೈತ ಬಗ್ಗೆ ಪಂಡ ಬೆಸ್ಟ್ ಕಂಪನಿ ನಾನು ಅವೆಲ್ಲ ಸಜೆಸ್ಟ್ ಮಾಡ್ಪುಜಿ. ಸಾಧಾರಣ ಮಾತು ಒರಿಯೊರಿಯ ಕೊಂಚ ಹೇರ್ ಪ್ರೊಟೆಕ್ಷನ್ ಸಿರಮ್ ಪತ್ತುಂಡು. ಸೊ ಯಾಂದಾದ ಮಲ್ತೆ ಪಂಡ ಈ ಕಂಪನಿದ ದೆತ್ತೊಂದೊಂದಿಲ್ಲ ತೋಜೊಂದುಂಡ. ಸೊ ಸ್ಟ್ರೀಕ್ಸ್ ಪನ್ಪೇರು. ಸೊ ಯಾನ್ ಈ ಕಂಪನಿದ ದೆತ್ತೊಂದೇನೆ. ಈ ಕಂಪನಿದ ಯಾನ್ ಲಿಂಕ್ನು ಬೊಡಣ ಯಾನ್ ಏನ ಡಿಸ್ಕ್ರಿಪ್ಷನ್ ಪಾಡ್ವೆನ್ ನಿಕುಲು ತೂನೊಲಿ. ಸ್ಟ್ರೀಕ್ಸ್ ಬಂದು ಈ ಹೇರ್ ಪ್ರೊಟೆಕ್ಷನ್ ಸಿರಮ್ದ ನೇಮ್. ನೆಕ್ ಪ್ರೈಸ್ ಟ್ಯಾಗ್ ಪಂಡ ಸ್ಮಾಲ್ ಬಾಟಲ್ ದೆತ್ತೊಂದಿನಿ. ಯಾಂದಾದ ಪಂಡ ಡೈಲಿ ಯಾನ್ ಹೇರ್ ಸ್ಟ್ರೈಟ್ ಮಲ್ಪರ ಪೋಪು ಸಿರಮ್ನ ಅಪ್ಲೈ ಮಲ್ಪರ ಪೋದುಲೆ. ಬಿಕಾಸ್ ಯಾನ್ ಫುಲ್ ಹೇರ್ಗೆ ಯಾನ್ ಸ್ಟ್ರೈಟ್ ಮಲ್ತೊಂದಿಜ್ಜಿ ಜಸ್ಟ್ ನಿಕ್ಲೆ ತೋಜಾರ ಬೋಡಾದ್ ಒಂಜಿ ಸೆಕ್ಷನ್ಗೆ ಹಾಫ್ ಸೆಕ್ಷನ್ಗೆ ಮಿನಿ ಮಲ್ಪುಗಂದೇನು. ಬಿಕಾಸ್ ಎಲ್ಲ ಯಾನೆಂತು ಮಲ್ಪೊಡು ಎಲ್ಲ ಇಲ್ಲದ ಕೈತಲ್ಲ ಒಂಜಿ ಅಣ್ಣನ ಮದ್ಮೆ. ಸೊ ತುಂಬ ಇಲ್ಲದ ಕೈತಲ್ಲ ಆಯ್ತಾ. ಸೊ ಎಂತೆ ನಮ್ಮಲ್ಲ ಗ್ರ್ಯಾಂಡ್ ಆವಡತ್ತ. ಸೊ ಬಿಕಾಸ್ ಯಾನ್ ಈತ ಸೆಕ್ಷನ್ಗೆ ಏನು ಮಲ್ತು ತೋಜಾವೆ ಬುಕ್ಕ ಕುಡಂಜಿ ಎಲ್ಲೇ ಸಜೆಷನ್ ನಮ್ಮ ರೂಟ್ ಉಡ್ದೆ ಪ್ಲೀಸ್ ಏರ್ಲ ಸ್ಟ್ರೈಟ್ ಮಲ್ಪರ ಪೋಚ್ ಮಲ್ಪೇರು ಜಾಸ್ತಿ ಲಕ್ಕಲ್ಲ. ಬಿಕಾಸ್ ಮುಲ್ಪಡ್ ನಮ್ಮ ಕುಜಲ್ ಬರೋದಿಕ್ಕಿರ್ತಾನೆ ಆ ಟೈಪ್ ಮುಲ್ಪ ನಮ್ಮ ರೂಟ್ ಉಡೆ ಹೀಟ್ ಕೊರೊಂದಿತ್ತನ ಅಲ್ಪ ಮುಲ್ಪ ಕುಜಲ್ ಲಕ್ಕದ ಪೋಪನ ಪಂಡ ಹೇರ್ ಫಾಲ್ ಆಪನ ಚಾನ್ಸ್ ಜಾಸ್ತಿ ಉಂಟು. ಸೊ ಈ ರೂಟ್ ಎಡ್ಕೊರೋಚು ಓ ಮುಲ್ಪಡ್ ಸ್ಟಾರ್ಟ್ ಮಲ್ಪನ ಈಚಿನ ಮುಲ್ಪಡ್ದು ಈ ರೂಟ್ ಉಡ್ದೆ ಸ್ಟಾರ್ಟ್ ಮಲ್ಪೊಚ್ಚಿ ಇದೆ ನಂಜಿ ಸಜೆಷನ್. ಸೊ ಓಕೆ 3 ಡ್ರಾಪ್ ದೆತ್ತೊಂದೇನೆ. ಸೊ నేను నాలకంట మిత్తెడు జస్ట్ ಇಂಚ ಅಪ್ಲೈ ಮಲ್ತುನಿಲ್ಲೆ. ನಮ್ಮ ಎಣ್ಣೆ ಬುಜ್ಜಿ ಇಂಚ ಮಲ್ಪದ ಅವೆತ್ತ ಅವಶ್ಯಕತೆ ಇಜ್ಜಿ ಕೆಲವರು ಮಲ್ಪುನ ದೂತೇನೆ. ಸೊ ಅವೇಡ್ದಾರ ಪನ್ನೋದಿಲ್ಲೇನೆ ಜಸ್ಟ್ ನಾನು ಈ ಟೈಪ್ ನಮ್ಮ ಕೈಡ್ ಇತ್ತಿನೇನು ಜಸ್ಟ್ ಅವಕ್ಕೆ ಒಂದು ಅಪ್ಲೈ ಮಲ್ತುಬಿಟ್ಟು ನಾಡಾತೆ. ಸೊ ಅವೇ ತಾತೆಗೆ ಒಯ್ತುಂಡು ಓಕೆ ಹೇರ್ ಸಿರಮ್ ಇತ್ತೆ ಅಪ್ಲೈ ಮಲ್ತದಾಂಡತ್ತ. ಸೊ ನನ್ನದಾದ ನಾನು ನಮ್ಮ ಹೇರ್ ಸ್ಟ್ರೈಟ್ನರ್ ಉಂಡಾಗ ಅವೇನು ಹೀಟ್ ಆಯ್ರ ಬಿಡೋಡು. ಸೊ ಹೀಟ್ ಆಯ್ರ ಬಿಡೋಡು ಪಂಡ ಪ್ಲಗ್ ಬಂದ್ಬಿಡು. ಸೊ ವೆಯ್ಟ್ ನಾವೇನು ಪ್ಲಗ್ ಮಲ್ತು ಬರ್ಪೇನೆ. ಎಸ್ ಪ್ಲಗ್ ಮಲ್ತೆ. ಸೊ ಇಕ್ಲೆ ತೂಂದುಲ್ಲ ನನ್ನ. ಸೊ ಲೆಂತ್ ಏತುಂಡು ಇಡೆ ಮುಟ್ಟ ಉಂಡು ಲೆಂತ್ ನಂದಾದ ಪಂಡ ಮುಲ್ಪ ಯಾನ್ ಎಕ್ಕಡ್ ಪಂಡ್ಲೆಕ್ಕನೆ ಸ್ವಿಚ್ ಆನ್ ಮಲ್ಪುಡು. ಫಸ್ಟ್ ಬಟನ್ ಸ್ವಿಚ್ ಆನ್. ಸೊ ಸ್ವಿಚ್ ಆನ್ ಮಲ್ಪುನಾಗ ಮುಲ್ಪ ಒಂಚು ಆರೆಂಜ್ ಕಲರ್ದ ಲೈಟ್ ಪೊತ್ತುಂಡು. ಬಿಕಾಸ್ ಅವು ನಾರ್ಮಲ್ ಅದು 190 ಡಿಗ್ರಿ ಸೆಲ್ಸಿಯಸ್ ఇప్పుడు సో ఎన్న హెయిర్ గాత బోర్డు నిజ్జిని అని బికాస్ ఫస్ట్ టైం యాన్ ಹೇರ್ ಸ್ಟ್ರೈಟ್ ಮಾಡ್ಬೋದು. ಸೊ ಆತ ಹೀಟ್ ಯಾನ್ ಕೊರ್ರೆ
ಕೊರ್ಪುನ್ ಬೋಡಾವೊಚ್ಚಂದು ಸೊ ಬೊಚ್ಚಿನ ಮಾತು ಹೀಟ್ ಬೊಚ್ಚಿನ ಮಕ್ ಸೊ 190 ಇಡ್ದು ಜಾಸ್ತಿ ಯೂಸ್ ಮಲ್ಪೊಚ್ಚಿ ಎನ್ನಂಚಿನ ಹೇರ್ ಇಪ್ಪಣ ಮಸ್ತ್ ತಿನ್ನಿತ್ತಿನಕ್ಲು ಯೂಸ್ ಮಲ್ಪೊಚ್ಚಿ ಸೊ ಬೆಚ್ಚಾವೊಂದುಂಡು ಸೊ ಗೊತ್ತಾವೊಂದುಂಡು ನಿಕ್ಲು నేను ಯಾನ್ ಮುಟ್ಟಿ ಬಂದು ಮುಟ್ಟರೆ ಪೋಚಿ ಆ್ಯಕ್ಚುಲಿ ಬೆಚ್ಚಾದಿಜ್ಜಾಂಡೆ ಸೊ ಅಂಚೆ ಯಾನ್ ಮುಟ್ಟಿನಿ ಹೆವಿ ಹೀಟ್ ಆದಿಪ್ಪುಂಡು ಕೆಲವರ ಸೊ ಅದ ಪಂಡ ಬಿಫೋರ್ ಕೂಮ್ ಬಿಫೋರ್ ಸ್ಟ್ರೈಟ್ನಿಂಗ್ ನಮ್ಮ ದಾದ ಪಂಡ ಶೋಕುಡು ನಮ್ಮ ಇನ್ನು ಮಲ್ದಿಪ್ಪೊಡು ಕಾಂಬ್ ಮಲ್ದಿಪ್ಪೊಡು ಇಂಚ ಬಚ್ಚದಿಪ್ಪೊಡು ನೀಟಾದ್ ಬಿಕಾಸ್ ದಾದ ಪಂಡ ಅವು ನಮ್ಮ ಚಿಕ್ಕಟ್ಟು ದಿಪ್ಪುನತೆ ಸಾಫ್ಟ್ ಇರ್ತಾರೆ ಬಲ್ಲಿ ಸಮಯಕ್ಕೆ ನೀಟಾಗಿ ಬರ್ಚಿದಿಪ್ಪುಡು ನಮ್ಮ ಹೇರ್ ಸಿರಪ್ ಆಡ್ದಾನೆ ನಮ್ಮ ಹೇರ್ ತುಳಿ ಒಂಥರ ಕ್ಯೂಟ್ ಆದಂತಂದು ನಿಂಗೆ ಇಷ್ಟ ಮಸ್ತ್ ನಮ್ಮ ಹೇರ್ ಸ್ಟೈಲ್ ಬಂದ್ಬಿಟ್ಟು ನೇನೆ ಪಾಡ್ಗೆ ನಾನು ಅವ್ಕೊಂಡು ಸೊ ಕುಡನ್ ಜಾದ ಪಂಡೆ ಮಿರರ್ ತೂದು ಹೇರ್ ಸ್ಟ್ರೈಟ್ನಿಂಗ್ ಅಂತಂದಿಲ್ಲ ಯಾನ್ ಮೋನಲ್ ತೂ ಒಂದುಲೆ ನೆನ್ನೆ వచ్చినికులు ಬಿಕಾಸ್ ಯಾನ್ ಖಾಲಿ ಕ್ಯಾಮರಾನೇ ತುಂಡೆ ಹೇರ್ ಲಪು ನಮ್ಮ ಮುಸುಂಟು ಲಪು ಸೊ ಇದಾದ ಅಂತಂದಿಲ್ಲ ಪಂಡ ಆನ್ ಮಾಡುತ್ತೆ 150 ಹಿಡ್ದಿದ್ದಾನೆ ఇంకా ಅದು ಹೀಟ್ ಬಚ್ಚಿಬಿಟ್ಟು ಸೊ ಎಸ್ ಸೊ ಸಕ್ಕತ್ತಿದ್ದು ನೋಡಿ ಹೇರ್ ವರ್ಕ್ ಆവുന്നുണ്ട് ಅದ ಸಖತ್ ವರ್ಕ್ ಆവുന്നുണ്ട് ಬಟ್ ಕೋಲ್ ತಲಕ ಉಂಟು ಓಕೆ ಎಂಕ್ ದಾದ ಪಂಡ ಮಸ್ತ್ ಸ್ಟ್ರೈಟ್ ಆದಿಪ್ಪು ನಿಂಗೆ ಇಷ್ಟ ಹೆಜ್ಜಿ ಒಂಥರ ದಾದ ಪಂಡ ನಮ್ಮ ಹೇರ್ ನ್ಯಾಚುರಲ್ ಆದಿಪ್ಪುಡು ಸೊ ಆ ನ್ಯಾಚುರಲ್ ಟೈಪುಡೆ ಎಂಕ್ ಇತ್ತನ ಲೈಕ್ ಆಪಿನ್ ಜಾಸ್ತಿ ಸೊ ಕೆಲವರು ಪನ್ಪರೆ ಹೇರ್ ಸ್ಟ್ರೈಟ್ನರ್ ಯೂಸ್ ಮಾಡ್ತಾರ ಹೆವಿ ಬೆಚ್ಚಾಗ್ತದೆ ಕೆಲವರು ದಾದ ಪನ್ಪಂಡ ಹೇರ್ ಸ್ಟ್ರೈಟ್ನರ್ ಯೂಸ್ ಮಾಡ್ತಾನೆ ಹೇರ್ ವೈಟ್ ಹಾಕೊಂಡು ಪನ್ಪರೆ ಗೊತ್ತು ಜಗತ್ತ ಬಗ್ಗೆ ದಾದ ಸೊ ಇನ್ನು ವೈಟ್ ಹಣ ನಿಕ್ಲಿಗೆ ಕೂಡ ವಿಡಿಯೋ ಮಾಡ್ತದೆ ಅದನ್ನು ಶೇರ್ ಆಗಲ್ಲ ನಾನು ಇನ್ಫಾರ್ಮ್ ಮಲ್ಪೇನೆ ಇಟ್ಲೆ ತೋಜೊಂದುಂಡಾತ ಇನ್ನು ಈ ಹೇರ್ಗಳ ಡಿಫ್ರೆನ್ಸ್ ತೋಜೊಂದುಂಡಾತ ಸೊ ಯಾನೆ ನನ್ನೆಲ್ಲ ನಮ್ಮ ಪ್ರೆಷರ್ ಜಾಸ್ತಿ ಪಾಡ್ನ ಏನು ಲೈಟಾಗಿ ಪಾಡೋದಿಲ್ಲ ಪ್ರೆಷರ್ ಜಾಸ್ತಿ ಪಾಡ್ನಂದಿತ್ತಿಡ ದಾದ ಪಂಡ ನಮಕ್ ನನ್ನೆಲ್ಲ ಸ್ಟ್ರೈಟ್ ಆಗಿ ತಿಕ್ಕುಡು ಬಟ್ ಏನು ಕಂಚೆ ಪರಿಸ್ಥಿತಿ ಸೊ ಯಾನು ಒಂದು ತುಯ್ಯರು ಒಂಚೂರಲ್ಲ ನ್ಯಾಚುರಲ್ ಬೋಡಾತ ಸೊ ಆ ಒಂದು ನ್ಯಾಚುರಲ್ ಬೋಡಾದ ಈತೆ ಮಾಡ್ತಂದಿಲ್ಲ ಸೊ ಯಾನ್ ನೇನು ಕೆಲವರು ಒಂಜಿ ರಡ್ಡು ಸರ್ತಿಗೆ ನೇನು ಮಲ್ತು ಮುಗಿಪೆ ಬಟ್ ಯಾನ್ ನೇನು ಗಡಿದಾಯ ಮಲ್ತೊಂದಿಲ್ಲ ಪಂಡ ಅಲ್ಪ ಯಾನ್ ಟೆಂಪರೇಚರ್ ಮಸ್ತ್ ಕಮ್ಮಿ ಬಿದ್ದೆ ಬಿಕಾಸ್ ಫಸ್ಟ್ ಟೈಮ್ ಯಾನ್ ಮಲ್ತೊಂದಿಲ್ಲ ಇನಿ ಸೊ ಫಸ್ಟ್ ಟೈಮ್ ಮಲ್ಪುನ ನಮ್ಮ ಓವರ್ ಕಾನ್ಫಿಡೆನ್ಸ್ ದಾಲ ಮಲ್ಪರೆ ಪೋಪುಜಿ ಕುಡಂತ ಗೊತ್ತುಂಡೆ ನಮ್ಮ ಹೇರ್ ಲೆಂತ್ ಇಪ್ಪುಡು ಕರ್ಲಿ ಆಯ್ನಿರ್ದಾರೆ ಸೊ ತುಲೆ ಎನ್ನ ಹೇರ್ ಮುಲ್ಪೆಂಚ ಉಂಟುದನ್ನು ತೋಜೋಣ ಸೊ ಒಂದುವೆ ಡಿಫ್ರೆನ್ಸ್ ಎಂಕ್ ಈ ಸ್ಟ್ರೈಟ್ನಿಂಗ್ ಇಂಚತ್ತುನ ಗೊತ್ತಾಗುಂಡತ್ತ ನಿಕ್ಲೆಗ್ ಎಂಕಂದು ಸುಟೇಬಲ್ ಆಗ್ತಾ ಅಂದಾದ್ ಸೊ ಎಂಕಂದು ಸುಟೇಬಲ್ ಅಂದಿತ್ತಿನ ಪ್ಲೀಸ್ ಕಮೆಂಟ್ ಮಾಡ್ಪ್ಲೆ ಸುಟೇಬಲ್ ಅತ್ತಿಜಿಂದಿತ್ತನ ಪ್ಲೀಸ್ ಕಮೆಂಟ್ ಮಾಡ್ಪ್ಲೆ ಹೆಚ್ಚಿನಲ್ಲ ಓಕೆ ಸೊ ನಿಕ್ಲೆ ನಾನು ಕಮೆಂಟ್ ನಾನು ಓದ್ವೇನೆ ಸೊ ನಿಕ್ಲ ಒಪಿನಿಯನ್ ಅಂತ ತೊಂದ್ವೇನೆ ಸೊ ತುಕ ಇತ್ತೆ ತಿರ್ತು ಅಮ್ಮ ಪಪ್ಪ ಪುರ ಉಳಿರು ಸೊ ಅಕ್ಕಲ್ಡಾಲೊಂಜಿ ಕೇನೋಡು ಬಿಕಾಸ್ ಯಾನ್ ಈತೆನೇ ದಾದ ಕೆಕಡ್ದಕ್ಕೆ ಸ್ಟ್ರೈಟ್ ಮಲ್ತೊಂದುಲ್ಲೆ ಪಂಡ ಯಾನ್ ಈತೆಗೆ ಹೇರ್ ಸಿರಮ್ ಪಾಡ್ದಿತ್ತೀನಿ ಸೊ ಈಗ ಫುಲ್ ಮಲ್ಪಗ ನಂದು ಆಸೆ ಆವೊಂದುಂಡು ಬಟ್ ಮಲ್ತಂಡ ಪ್ರಾಬ್ಲಮ್ ಶಿಟ್ ಹೇರ್ ಸಿರಮ್ ಪಾಡ್ದಿಜ್ಜದ ಓಕೆ ಸೊ ಯಾನ್ ದಾದ ಮಲ್ತೊಂದುಲ್ಲೆ ಪಂಡ ಯಾನ್
ಈತೆಗ್ಲ ಮಲ್ಪೊಡು ಎನ್ನದಿತ್ತಾನೆ ಬಟ್ ಯಾನ್ ಮಲ್ಪುಜಿ ಬಿಕಾಸ್ ಎಂಕ್ ಎಲ್ಲಲ ಮಲ್ಪರುಂಡು ದಾಯೆ ಎಲ್ಲ ಯಾನ್ ಪಂಡೆ ಅತೆ ಎಲ್ಲ ಫಂಕ್ಷನ್ ಉಂಡು ಇಲ್ಲದ ಕೈತಲ್ಲ ಅಣ್ಣನ ಮದ್ವೆ ಸೊ ಫಂಕ್ಷನ್ ಉಂಡು ಇಡೆಗ್ಲ ಜನ ಬರ್ವೇರು ಸೊ ಮುಲ್ಪ ಇಲ್ಲದ ಕೈತಲ್ಲ ಅದೇ ಇಂಕಲ್ ದುಂಬುಡ್ದೆ ಒಂಥರ ರಿಲೇಟಿವ್ ಲೆಕ್ಕ ಬಟ್ ರಿಲೇಟಿವ್ ಲೆಕ್ಕ ಒಟ್ಟಿಗಿಲ್ಲ ಸೊ ಇಡೆಗ್ಲ ಅಲ್ಪ ಬತ್ತಿನ ಪಿನ್ನೆರ್ಪು ರೀಡೆ ಬರ್ವೇರು ಸೊ ಕುಡಂಜಿ ದಾಲ್ಪಂಡ ಹ್ಯಾರ್ ಫುಲ್ ನೈಸ್ ಆಗ್ತದೆ ಐ ಥಿಂಕ್ ಇಂಕ್ ಎಣ್ಣೆ ಲೆಕ್ಕಡೆ ಒಂದು ಮ್ಯಾಚ್ ಆಪುಡುಂಗೇನೆ ನಾನು ಕುಡಂಜಿ ದಾಲ್ಪಂಡ ಒಂದು ಎಂಕ್ ಲೈಕ್ ಆಂಡ್ ಬಿಕಾಸ್ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ತೀನಿ ಹೇಳಿದ್ಲ ಎಡ್ಡೆ ರಿಸಲ್ಟ್ ಕೊಡ್ತುನೊಂದು ಕುಡಂಜಿ ದಾಲ್ಪಂಡ ಕಾಮನ್ ಎಸ್ ಕುಡಂಜಿ ದಾಲ್ಪಂಡ ನಮ್ಮ ರೇಟ್ ಕೆಲವರಲ್ಲಿ ನಮ್ಮ ಚೀಪ್ ರೇಟ್ ದೊರೆತುಂಡು ಸೊ ಪ್ಲೀಸ್ ಯಾನ್ ಅವೆಲ್ಲ ಪನೊಂದುಲೆ ಚೀಪ್ ರೇಟ್ ದೆಪ್ಪರೆ ಪೋಚಿ ಆಯ್ನಾತ್ ಎಡ್ಡೆ ಕ್ವಾಲಿಟಿದ ಎಡ್ಡೆ ಪ್ರೈಸ್ದ ಪ್ರೈಸ್ ಎಡ್ಡೆ ಪ್ರೈಸ್ ಪಂಡ ಎಂಚ 10,000 20,000 ಅಂಚ ಕೊಡ್ತಿ ಒಂದು ಮೀಡಿಯಂ ಟೈಪ್ ಇರುತ್ತೆ 7,000 ಅಂತ ಸೊ ಅವೇ ರೇಂಜ್ದು ದೆತ್ತೊಲೆ ಬುಕ್ ಎಲ್ಲಿ ಅದಕ್ಕೆ ಹೇರ್ ಸ್ಟ್ರೈಟ್ನರ್ ತಿಕ್ಕೊಂಡು ಇಜ್ಜಿನತ್ತೆ ಸೊ ಅವೇ ಕೈನಾತ್ ನಮ್ಮ ಜಾಗ್ರತೆ ಹಿಡಿಬೋದು ಬಿಕಾಸ್ ನಮ್ಮ ಹ್ಯಾರಿಗೆ ಸೂಟ್ ಆಪು ಮುಂಚಿನ ಹ್ಯಾರ್ ಸಿರಮ್ ಮುಂಚಿನದು ಅದೆಲ್ಲ ಯೂಸ್ ಮಾಡ್ತದೆ ಹೇರ್ ಸ್ಟೈಲ್ ಮನ್ಪೊಲಿ ಒಂದು ಲಾಂಗ್ ಲಾಸ್ಟಿಂಗ್ ಅತ್ತೆ ಪಂಡ ಫುಲ್ ಡೇ ಉಂತುಂಡ ಇಂದಕ್ಕೇಂಡ ಉಂತುಂಡು ಫುಲ್ ಡೇ ಉಂತುಂಡು ಎಂಚ ಉಂತುಂಡು ಪಂಡ ನಮ್ಮ ಅದಕ್ಕೆ ನೀರು ತಾಗರ ಬಲ್ಲಿ ನಮ್ಮ ಯಾಪನಕ್ಕೆ ವಾಟರ್ ತಾಗವ ಸೊ ಅವಾಗ ಹೇರ್ ಸ್ಟೈಲಿಂಗ್ ಹೋಗ್ಬಿಡು ಸಿರಿತ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನೋದೇನು ಸೊ ಇಷ್ಟ ಅನ್ನೋದಿತ್ತು ಲೈಕ್ ಮಾಡ್ಬಿ ಶೇರ್ ಮಾಡ್ಬಿ ಕಮೆಂಟ್ ಮಾಡ್ಬಿ ಅಂಚೆ ನಿಕ್ಲ ಫ್ರೆಂಡ್ಸ್ಗಳ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪಲ್ಲೆ ಕೂಡ ನೆಕ್ಸ್ಟ್ ವಿಡಿಯೋ ಬಿಟ್ಟ ಕಾಪುಲ ಪನ್ನೊಂದು ಬಾಯ್ ಬಾಯ್.